ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚಲ್ಲರು ಮಾತೆರ್ಲ ಇಂಕ್ಲು ಇನಿ ಹತ್ತೂರು ಚರ್ಚಿಗೆ ಪೋರೆಗಂದು ಪೂರ ಪಿದಾರ್ಜಿನ ಪೂರತ್ತು ಒಂತೆ ಜನ ಮಾತ್ರ ಪಿದಾರ್ದು ರಿಕ್ಷಾ ಕಾತೊಂದುಲ್ಲ ರಿಕ್ಷಾ ಫೋನ್ ಮಾಡ್ತಾ ರೀತಿ ಬರ್ಪೆ ಬಂದಿತ್ತೆ ಅಂಚದು ರಿಕ್ಷಾಗ ವೀಟಿಂಗ್ ನಾಯಿ ಎಂಕಲ್ಡಕ್ಕೆ ಏನೊಂದು ದೂರ ಉಪ್ಪಿನಿಕ್ಳು ಬಂದಕ್ಕೆ ಏನೊಂದು ಅಂಚ ಎಂಕಲ್ಲ ಮೋನೆ ತಗೊಂಡು ಅವಳು ಎನ್ನ ಮನೆ ತಗೊಂಡು ನಾವು ಗೊಬ್ಬ ಹೊಂದಿತ್ತೆ ಅಂಚದು ಇತ್ತೆ ರಿಕ್ಷಾ ಬಂತನು ಅಂಚ ರಿಕ್ಷೋಡು ಇತ್ತೆ ಪೋಪಿನ ಎಂಗಲ್ಲ ಒಂಚೂರು ಜರ್ಕೆ ಎತ್ತಿನ ಹೇಳ್ತಾರ ಅದು ರಿಕ್ಷಾಲ ಪೋ ಒಂದಿಚ್ಚಿ ಗಂಟೆ 2 ಗಂಟೆ ಆದಿತ್ತು ಮಧ್ಯಾಹ್ನಡೆ ಪೋಕ ಬಂದು ಪೂರ ಪ್ಲ್ಯಾನ್ ಮಲ್ಕೊಂಡು ಯಾಕಂಡ ಜೋಕುಲು ಪೂರ ಉಪ್ಪನಾಗ ಮಸ್ತ್ ದೊಂಬು ಉಪ್ಪುನದು ಅಂಚಾದು ದೊಂಬು ದಿಕ್ಕರೆ ಬಲ್ಲಿ ಬಂದು ಜೋಕುಲು ಉಪ್ಪನಾಗ ಕ್ಲಿಗೆ ಹಾಕಿ ಐಕೋಸ್ಕರ ಬಯ್ಯಾಗ ಪೋನಾಗ ಒಂಜಿ ಮೂಜರೆ 4 ಗಂಟೆ ಹಾಕುನು ಬೊಕ್ಕ ನೀರೇರು ಹಾಕುನು ಅದೇ ಐಕೋಸ್ಕರ ಎಂಕುಲು ಮಧ್ಯಾಹ್ನದ ಬೊಕ್ಕ ಬಿದ್ದಾಡ್ನಿ ಇತ್ತೆ ರಿಕ್ಷಾಡು ಪೋಂದುಲ್ಲ ಈ ಪನೊಂದು ಪೋಂದುಲ್ಲ ಅಬೇಡ್ ಬೊಕ್ಕ ಎಂಕ್ಲೆಗ್ ಒಂಚೂರು ಪೋನಾಗ ಒಂಚೂರು ದುಂಬು ಎಂಕ್ಲೆಗ್ ಕೊರಗಜ್ಜನ ಒಂಜಿ ಸಾನ ತಿಕ್ಕುನು ಮಲ್ಲ ಸಾನ ಮಸ್ತ್ ಫೇಮಸ್ಸು ನಿಕ್ಲೆಗೆ ಅಂತ ತೋಜಾವೆ ಅಡೇ ಒಂತೆ ಕೈ ಮುಗಿದು ಅಬೇಡ್ ಬೊಕ್ಕ ಚರ್ಚಿಗೆ ಪೋಯಿ ನಿಕ್ಲೆಗ್ ತೋಜಾವೆ ಹೆಚ್ಚಿನ ಕಲೆಗೆ ಪೂರ ಗೊತ್ತಿಪ್ಪುಂಡು ಒಂದು ಯೂಟ್ಯೂಬ್ ಹುಡುಗರು ಗೊತ್ತಿಪ್ಪುಂಡು ಮತ್ತು ತುಲೆ ಬರ್ಪುಂಡು ಕೊರಗಜ್ಜನ ಮೂರ್ತಿ ದಿಕ್ಕೊಂತುಲೆ ಮೂರ್ತಿ ಅತ್ತು ಮಲ್ದಿನು ಅವು ತೂನ ಕೊರಗಜ್ಜನ ಕುಲ್ದಿ ಲೆಕ್ಕನೆ ತೋಜುನು ಬತ್ತನ್ ತುಲೆ ಇದೆಲ್ಲ ಏಪ್ರಿಲ್ 15ಗೆ ಕೋಲ ಮುಲ್ದ ಏರ್ ಬರ್ಪಿನಾಕ್ಲು ಇತ್ತಂಡು ಏರ್ಲ ಬರೋಲಿ ತುಲೆ ಮುಲು ಇತ್ತೆ ನಿಕ್ಲೆಗ್ ಒಂಚೂರು ದೇವರ ತೋಜಾವೆ ಕೊರಗಜ್ಜನ ನಿಕುಲು ಅಲ್ಪನೆ ಏರು ಯೂಟ್ಯೂಬ್ ತೂಪೆರು ಅಕ್ಲೆ ಪೂರ ದೇವರೇ ಕೈ ಮುಗ್ಲೆ ಅಂಚನೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀಯ ಅಂಚನೆ ಸೈಡ್ ಇತ್ತಿನ ಬೆಲ್ ಐಕಾನ್ ಒತ್ತುಲೆ ದಾಪಂಡ ಪಾಡಿನ ವೀಡಿಯೋಸು ಫಸ್ಟ್ ನಿಕ್ಲೆಗೆ ನೋಟಿಫಿಕೇಶನ್ ಬರ್ಪುಂಡು ಅಂಚನೆ ಶೇರ್ ಮಾಡ್ಪ್ಲೆ ಎಲ್ಲ ಫ್ರೆಂಡ್ಸ್ ನಕ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಇತ್ತೆ ನನ್ನ ತುಯರತೆ ಕೊರಗಜ್ಜನ ಇಂಕು ಇಡೆ ಕೈ ಮುಗ್ಗಿರತ್ತು ನಂಚ ಅದೊಂಚೂರು ಜಾತದು ಕೈ ಮುಗ್ಗಿಯ ಬೊಕ್ಕ ಪರಕೆ ಪಾಡ್ದು ಇತ್ತೇನ ಪೋಯಿ ಚರ್ಚಿಗೆ ಹೋದ್ವರ್ಕ ಅವಳು ಏನ ಪೂರ ಅಪ್ಪನಂತೂಕ ದ್ಯಾಪಂಡ ಚರ್ಚಿಗೆ ಏನು ತೋರ್ತಿಯ ಪೋತು ಜಾನ ಈತ ವರ್ಷ ಪೋಡೊಂದೇನು ದಿನ ಅಚಾನಕ ಅದು ಏನು ಎಂಕ್ಲೆ ಪೋರೆ ತಿಕ್ಕದು ಅಂಚದು ಇತ್ತೆ ಪೋಂದುಲ್ಲ ಮೂಂತುಲೆ ಒಂದು ಎಲ್ಲಂಜಿ ಏಪ್ರಿಲ್ 15ಗೆ ಕೋಲ ಮುಲ್ತ ಅಂಚದು ಫಸ್ಟಿಗೆ ಇತ್ತೇನೆ ಬ್ಯಾನರ್ ಪೂರ ಪಾಡ್ದಿರು ಇತ್ತೆ ಎಂಕುಲಲ್ತರ ಕೈ ಮುಗ್ಯ ಇತ್ತೆ ನನ್ನ ಪೋಪ ಎಂಕುಲು ಚರ್ಚಿಗೆ ಪೋಪ ಅವಳು ತಿಕ್ಕಗ ಬಲೆ योजना से तुमसे पूछे थे दान पूरी टेंशन दिव्य ಮುಲ್ಪತುಲೆ ಚರ್ಚ್ ದಡೆ ಬತ್ತ ಇಂಕ್ಲು ಏತು ಸಂತೆ ಪಂಡ ಅರ್ಧೊಡೆ ಸ್ಟಾರ್ಟ್ ಆತುಂಡು ಸಂತೆ ಆತು ಸಂತೆ ಚರ್ಚ್ ಬರಲ್ಲ ನನ್ನ ಸುಮಾರು ಉಂಡು ಅಂಡ ವೆಹಿಕಲ್ ಪೂರ ಪೋಪುಜಿ ಅರ್ಧಡೆ ಉಂತಾವೆ ಅಂಚದು ಇಂಕ್ಲು ರಿಕ್ಷಾ ಜತ್ತುದಿತ್ತೆ ಉಲಾಯಿ ಜತ್ತುದು ನಡ್ತೊಂದು ಪೋರೆಂಡು ಸುಮಾರು ಅಂಚದು ಸಂತೆ ತೂವೊಂದು ಪೋಯಿ ನಿಕ್ಲೆಗ್ಲ ತೋಜಾವೆ ಕೆಲವೇರು ಜಾಸ್ತಿ ವೀಡಿಯೋ ಮಲ್ಪರೆ ಜೆಂಕ್ ಆಯ್ ಜೆಂಕ್ ಆಪು ಜತ್ತ ಆಯ್ಚಿ ದ್ಯಾಪಂಡ ಕೆಲವೇರು ಅಂಗಡ್ದ ವೀಡಿಯೋ ಮಲ್ಪುನಾಗ ಕೆಲವೇರಿಗೆ ಡೌಟ್ ಆವಂತುಂಡು ಎಂಕಲ್ಲ ಅಂಗಡ್ದ ವೀಡಿಯೋ ಎತ್ತದು ಬೇತಾಕ ಅಂಗಡಿಗೆ ತೋಜಾ ಒಂದುಲ್ಲದ ಬಂದು ಕೆಲವೇರು ಎನ್ನೊಂದು ಇತ್ತೇರು ಎಂಡ ಕೆಲವು ಕೇಂದ್ರೆರು ವೀಡಿಯೋ ಮಲ್ತದ್ದು ಬೇತಕ್ಲೆ ತೋಜವರ ಒಂದು ಕ್ಯಾಮಂಡೆ ಇಜ್ಜಿ ಯೂಟ್ಯೂಬ್ಗೋಸ್ಕರ ಅಂದ್ಗೆ ಪಂಡೆ ಪನೊಂದಿತ್ತೆ ಅಂಚ ಮನಿ ತೊಂದಿತ್ತು ಜೇರು ಕೆಲವು ಜನ ಅಂಡ ಕೇಂದ್ರ ಇಂಕ್ ವೀಡಿಯೋ ದೇಗೋಸ್ಕರ ಮಲ್ತೊಂದುಲ್ಲ ಇರಂದು ಕೆಲವರಿಗೆ ಉಪ್ಪುಡು ಎಂಗೆಲ್ಲ ವೀಡಿಯೋ ಮಲ್ತದ್ದು ಬೇತಕ್ಲೆಗೆಲ್ಲ ಅಂಗಡ್ದಕ್ಲೆ ತೋಜೋಡು ಬಂದು ಅಂಚ ಐತೆ ಚರ್ಚ್ ಬತ್ತ ತುಲೆ ಯಾಂಕು ಮಸ್ತ್ ಒಂದಾಡು ಮಸ್ತ್ ಮಲ್ಲ ಚರ್ಚ್ ತುಲೆ ಒಂದು ಪಿದಾಯಿನಿಟ್ಟು ಇತ್ತೆ ನನ್ನ ಉಲಾಯಿ ಪೋಯಿ ಪರಕೆ ಪೂರ ಪಾಡ್ರೆಪ್ಪುಂಡತೆ ಬೊಲ್ಲಿದಾವು ಪೂರ ಅಂಚ ಅವೇನು ಗೆತ್ತೊಂಡ್ರೆಗೆ ಅಂದು ನಾನು ಎಂಕುಲು ದೆತ್ತೊಂದ ಉಲಾಯಿ ಪೂರ ಏನ ಪೂರ ಆಪುಂಡು ಬಂದು ನಿಕ್ಲೆ ತೋಜಾವೆ ಎಕ್ಸಿಬಿಷನ್ ತೊಟ್ಟಿಲ ಅವು ಒಂದು ಪೂರ ಬೈದುಂಡು ಪೂರೆಕ್ಲ ಒಂಜಿ ಆಂಡ ಒಂಜಿ ರೌಂಡ್ ಪಾಡ್ರ ಈ ಚಿನ್ನ ಅರ್ಧೊಡೆ ಸೀದಾ ಬರ್ಕ ಅರ್ಧೊಡೆ ಬತ್ತ ಸಂತೆದ ಅರ್ಧೊಡೆ ಸೀದಾ ಬರ್ಕ ಮುಂದೊಲ್ಲಿ ತೊಟ್ಟಿಲು ತಿರ್ಗೊಂದುಂಡು ಜನ ಉಳ್ಳಾರ ಇದ್ದಂಗೆ ಗೊತ್ತಿದ್ದು
ಸ್ವಾಗತವನ್ನು ಬಯಸುತ್ತೇವೆ. ಗತ ವರ್ಷದಲ್ಲಿ ಸಂತ ಲಾರೆನ್ಸರ ಮೂಲಕ ಸರ್ವ ವಿಷಯದಿಂದ ತಮ್ಮ ಅನುಕೂಲಕ್ಕಾಗಿ ಹಲವು ಸುವ್ಯವಸ್ಥೆಯ ಕ್ರಮಗಳನ್ನು ಕೈಗೊಂಡಿದೆ. ಭಕ್ತಾದಿಗಳಿಗೋಸ್ಕರ ಮುಂದಿನ ಬಲಿಪೂಜೆಯು ಸರಿಯಾಗಿ 4 ಗಂಟೆಗೆ ಶ್ರೀ ಕ್ಷೇತ್ರದ ಬಗ್ಗೆ ಯಾವುದೇ ಮಾಹಿತಿ ಬೇಕಾದಲ್ಲಿ ವಿಚಾರಣಾ ಕೇಂದ್ರವನ್ನು ಸಂಪರ್ಕಿಸಬಹುದು. ಎಂಕ್ಲು ಚರ್ಚ್ ಇರ್ದೈತೆ ಪಿದಾಯ ಬತ್ತ ಎಂಕ್ಲು ಬತ್ತಿ ಬರೋ ಬತ್ತ ಅದು ಹೇಳ್ದಕ್ಕ ಐನಾತ್ ವೀಡಿಯೋ ಪೂರ ದೆತ್ತಾನು ಇತ್ತೆ ಪಿದಾಯ ಬತ್ತ ಒಂಚೂರು ಸಂತೆ ತಿರ್ಗದ ಬೊಕ ಪೋಪಿನ ಬಂದು ಪೋದು ಎಂಕ್ ಮಲ್ಪೆ ಬೋರೆ ಉಂಡು ಅಂಚಾದು ಲೇಟ್ ಆಪು ಬಂದೆ ಎಂಕ್ ಜಾಸ್ತಿ ತಿರ್ಗರೆ ಯಾವನ್ ಬಂದು ದೇಪಂಡ ಗಂಟೆ 5 ಬತ್ತುಂಡು ಐಕೋಸ್ಕರ ಬೇಗ ಒಂಚೂರು ಸಂತೆ ತಿರ್ಗದ ಬೊಕ ಪೋಯಿ ಬಂದು ಅಂಚೆನೆ ಯಾನು ಇಡೆಗೆ ಎನ್ನ ವೀಡಿಯೋನ ಯಾನು ಇಡೆಗೆ ಎಂಡ್ ಮಲ್ಪೆ ಐನಾತ್ ಯಾನು ವೀಡಿಯೋ ದೆತ್ತೆ ಅಂಚೆ ನಿಕಲೆಗ್ ಈ ವಿಡಿಯೋ ಇಷ್ಟ ಅನ್ನೋದಿನ್ವೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ಅಂಚನೆ ಚಾನಲ್ಗೆ ಒಂಜಿ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ ನೆಕ್ಸ್ಟ್ ಬ್ಲಾಗ್ ಡ್ಯಾನ್ ತಿಕ್ವೆ ಮಾತೆರೆಗ್ಲ ಬಾಯ್.